ಫ್ಯೂ ಮಂತ್ಸ್ ಬ್ಯಾಕ್ ಒಂದು ಫೀಡ್ ಮಿಷಿನ್ಗಳು ಕಂಟಿನ್ಯೂಸ್ ರನ್ ಆವೊಂದಿತ್ತು ಆ್ಯಂಡ್ ಟನ್ಗಟ್ಲೆ ಫೀಡ್ ಮಲ್ತೊಂದಿತ್ತ ಮ್ಯಾನುಫ್ಯಾಕ್ಚರಿಂಗ್ ಮಲ್ತೊಂದಿತ್ತ. ಕರೆಂಟ್ಲಿ ಒಂದು ಫುಲ್ ಕಂಪ್ಲೀಟ್ಲಿ ಬಂದ್ ಮಲ್ದ ಎಂಕುಲು. ಆ್ಯಸ್ ಅ ಡೈಲಿ ರೂಟೀನ್ ಶೆಡ್ ಸೂಪರ್ವೈಸಿಂಗ್ ಆ್ಯಸ್ ಯೂಶ್ವಲ್ ಮಲ್ತೊಂದಿತ್ತೆ, ಫೀಡರ್ಸ್ ಬರೋದು ಇರ್ತದೆ ಒಂದಿತ್ತೆ. ಬೊಕ್ಕ ಎಂಕುಲು ಮೂಲು ನೆಲಕ್ಕೆ ಉಮಿ ಪಾರ್ದಿನ್ ಕೆಲವರು ಮರತ್ತ ಪೊಡಿ ಪಾಡ್ವೇರು ಎಂಕುಲು ಒಂದಕ್ಕೆ ಉಮಿ ಪಾರ್ದ ಉಮಿತ್ತ ಬೆನಿಫಿಟ್ ದಾದ ಪಂಡ ಉಂದು ಬೊಕ್ಕ ನಿಗಲಿ ಗೊಬ್ಬರನ ಬೇತೈಕ್ ಸೇಲ್ ಮಲ್ಪೊಲಿ ಶೆಡ್ ಖಾಲಿ ಆಯ್ ಬೊಕ್ಕ ಉಮಿ ಮಿನಿ ಚಂಡಿ ಆಂಡ ಕೂಡ ಎಕ್ಸ್ಟ್ರಾ ಉಮಿ ಫ್ರೆಶ್ ಉಮಿ ನಿಗಲಿಂಗ್ ಪಾಡೋಲಿ. ನಮ್ಮ ರೆಡ್ ಲೊಕೇಶನ್ ಫಾರ್ಮ್ ಉಪ್ಪುನೈಕ್ ಎಂಕುಲು ಪಿಕಪ್ ಹಿಡಿದು ಫೀಡ್ನ ಕುಡೊಂಜಿ ಫಾರ್ಮ್ ಟ್ರಾನ್ಸ್ಫರ್ ಮಲ್ತೊಂದೆ ತೊಂದು ಕೂಲ್ ಡ್ರಿಂಕ್ಸ್ ದ ಪಿಕಪ್. ಸೊ ಎಂಕಲ್ಟ ಸಾಫ್ಟ್ ಡ್ರಿಂಕ್ಸ್ ಎಲ್ಲ ಫ್ಯಾಕ್ಟ್ರಿಲ ಉಂಡು. ಅಪ್ಕಮಿಂಗ್ ಡೇಸ್ ಒಂದು ಚಾನಲ್ ಮಿನಿ ಮಸ್ತ್ ಜನಕ್ಲೆ ರೀಚ್ ಆಂಡ ಯಾನ್ ಆಫ್ ಕೋರ್ಸ್ ಕೂಲ್ ಡ್ರಿಂಕ್ಸ್ ದೆಲ್ಲ ಡೀಟೇಲ್ಸ್ ಬಗ್ಗೆ ಆಯ್ತಾ ಮ್ಯಾನುಫ್ಯಾಕ್ಚರಿಂಗ್ ಎಲ್ಲ ಬಂದು ಸದ್ಯಗೆ ಫಾರ್ಮ್ ಮಾತ್ರ ಮಾಡ್ತಾನೆ.